ತೂಲೆ ಪಾರ್ಬತ್ ಬಾಜೆಲ್ ಜೋರಾತು ನೀಕ್ ದಾದಿರಿದ್ದು ದಾನಿ ಬತ್ತಿ ನೀರು. ಹಾ? ಪೊಯ್ ನಮ್ಮ ನೀರೆಲ್ಲ ಪೊಯ್ ಐಸ್ ಕ್ಯಾಂಡಿ ಮಲ್ಪರೆ. ಏ ಅಂಚ ಬಯ್ಯದ ವಾಕ್ ಪೂರ ಅದು ಇಲ್ಲ ಅಂಚನೆ ಒಂದು ವಿಡಿಯೋ ನಿಕಲಕ್ಕೆ. ಹಾಯ್ ಮಾತರಿಗ್ಲಾ, ಗುಡ್ ಮಾರ್ನಿಂಗ್. ಸುಮಾರು ದಿನೊಡ್ದು ಬೊಕ್ಕ ಇನಿ ಕೂಡ ವಿಡಿಯೋ ಮಲ್ಪುಗಂದ್ ಮನಸ್ಸಾಂಡ್. ಪಂಡ ಕೆಲವು ದಿನೊಡ್ದಿಂಚಿ ವಿಡಿಯೋ ಮಲ್ದಿನೇ ಇಜ್ಜಿ, ಮುಚ್ಚಿನಾಲ್ ದಿನ ಅಂದ್. ದಾದ ಪಂಡ ದಾಲ ಒಂಜಿ ವಿಷಯದಂತೆ ವಿಡಿಯೋ ಮಲ್ಪರೆಗ್ಲ ಇಷ್ಟ ಆಪುಜತೆ. ಅಂಚದ ಕೆಲವು ಸರ್ತಿ ಏನಲ್ಪ ಕಾಂಡೆಲ್ಲ ಲಕ್ಕುದೊರ ವಿಡಿಯೋ ಸ್ಟಾರ್ಟ್ ಮಲ್ಪೆ. ಸ್ಟಾರ್ಟ್ ಮಲ್ತಾಯಿ ಬೊಕ್ಕ ನಡುಡ್ ದಾಲ ವಿಷಯ ಇಪ್ಪುಜಿ, ಆಯ್ಡ್ ಬೊಕ್ಕ ಇಂಗ್ ನೆನಪು ಸುಮಾರು ಸರ್ತಿ ಆತುಂಡು. ಅಂಚ ಇನಿಲ ವಿಡಿಯೋ ಶುರು ಮಲ್ತೆ, ಕಂಟಿನ್ಯೂ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ. ಆಯ್ಜಿಂದ ಒಂದು ವಿಡಿಯೋ ಬರಂದು ಅಂಡ ಬೊಕ್ಕ ಬರ್ಪುಂಡು. ಅಂಚ ಕೆಲವು ಸರ್ತಿ ರೆಸಿಪಿದ ವಿಡಿಯೋಸ್ ಪಾಡುವೆನ್. ರೆಸಿಪಿ ವಿಡಿಯೋ ಪಾಡಿ ಆತ್ ವ್ಯೂಸ್ಲ ಬರ್ಪುಜಿ. ಕೆಲವರಿಗೆ ಏನೇ ಇಪ್ಪುಂಡು ಗೊತ್ತಿಲ್ಲ, ವ್ಲಾಗ್ ಇಷ್ಟ ಆಪುಂಡು, ರೆಸಿಪಿ ಪೂರ ಆತ್ ಇಷ್ಟ ಆಪುಜಿ. ಅಂಚದೆ ಯಾನ್ ರೆಸಿಪಿದ ವಿಡಿಯೋ ನಿತ್ಯ ಒಂತೆ ಕಮ್ಮಿ ಮಲ್ದೆ. ಅಂಚ ನಡು ನಡು ಟೇಪಲ್ ದಾಲ ಇಜ್ಜಂದಾಂಡ ಪಾಡುವೆ. ವ್ಲಾಗ್ ಮಲ್ಪರೆಲ ವಿಷಯ ಪೊಡಿ ಇಪ್ಪುಂಡು ಅತ್ತೆ, ವಿಷಯ ದಾಲ ದಾಂತೆ ವ್ಲಾಗ್ ಮಲ್ತುಂಡಲ ಅವು ಬೋರಿಂಗ್ ಆವು ನಿಕಲೆಗ್. ಅಂಚದ ಸುಮಾರು ದಿನೊಡ್ದಿಂಚಿ ದಾಲ ವಿಡಿಯೋನೇ ಮಲ್ದಿತ್ತಿಜಿ. ಬೊಕ್ಕ ಇತ್ತೆ ಏಪ್ರಿಲ್ ಮೇ ಪನಿ ಬೊಕ್ಕ ಫಂಕ್ಷನ್ ಪೂರ ಆಪುಂಡು ಅತ್ತೆ, ಅಡೆ ಇಡೆ ಪೋರೆ ಇಪ್ಪುಂಡು, ಏನಾಂಡ ಫಂಕ್ಷನ್ ಇಪ್ಪುಂಡು. ಪೋದು ಬತ್ತ್ ಬೊಕ್ಕ ಸಾಕ್ಲ ಆಪುಂಡು. ಬೊಕ್ಕ ಎಂಕ್ ಪಿದಯಿ ಪೋದು ಯಾನ್ ಜಾಸ್ತಿ ಆತ್ ಓಲ್ಲ ವಿಡಿಯೋ ಮಲ್ಪುಜಿ. ಇಲ್ಲಡಿತ್ತೆಡ ಮಾತ್ರ ಯಾನ್ ಹೆಚ್ಚಾದ್ ವಿಡಿಯೋ ಮಲ್ಪುನು. ಪಿದಯಿ ಪೋದು ಕೆಲವರಿಗೆ ಇಷ್ಟ ಆಪುಂಡು ನಮ ಮಲ್ತಿನ, ಕೆಲವರಿಗೆ ಇಷ್ಟ ಆಪುಜಿ. ಬೊಕ್ಕ ಎಂಕ್ಲ ಆತೊಂಜಿ ಇಷ್ಟ ಅತ್ತ್. ಜಾಸ್ತಿ ನಮ್ಮನೆ ಫ್ಯಾಮಿಲಿದ ಇತ್ತ್ಂಡ ಯಾನ್ ಮಲ್ಪುವೆನಲ್ಲ ವಿಡಿಯೋ. ಬೊಕ್ಕ ಪಿದಯಿದ ಏರೆಗ್ಲ ಪಂಡ ಇಷ್ಟ ಇತ್ತ್ಂಡ ಮಲ್ಪುವೆನ್. ಅಂಚ ಅಂಚನೆ ಕೆಲವೆರ್ ಸಬ್ಸ್ಕ್ರೈಬರ್ ತಿಕ್ಕುವೆರ್ ಒಲ್ಲ ಪೋಯಿನವ್ಲು. ಕೆಲವರಿಗೆ ಇಷ್ಟ ಇಪ್ಪುಂಡು, ಬರ್ಪೆರ್, ಕೆಲವೆರ್ ಬರ್ಪುಜೆರ್. ಅಂಚದೆನ್ ಅಪರ ವಿಡಿಯೋ ಮಲ್ಪರೆಗ್ ಪೋಪಿನ್ಲ ಇಜ್ಜಿ. ಬೊಕ್ಕ ಯಾನ್ ಒಂಜಿ ವಿಷಯ ದಾದ ಪಂಡ ಎಂಕ್ಲ ಸಮಾಧಾನ ಆವೊಡಿನಲ್ಲ ಮಲ್ತಿನ. ಅಂಚಾಂಡ ಮಾತ್ರ ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ಪುನದಗ. ಬೊಕ್ಕ ಇನಿಲ ಸುಮಾರು ದಿನೊಡ್ದಿಂಚಿ ವಿಡಿಯೋ ಮಲ್ದಿತ್ತಿಜಿ. ಇಂಚ ಕಾಂಡೆ ಲಕ್ ಲಕ್ಕುದು ಪೂರ ಬೇಲೆ ಆಂಡ್. ನನ ಕೈಪು ಒಂಜಿ ಆರೆ ಬಾಕಿ ಉಂಡು. ಯಾನ್ ಬೊಕ್ಕದ ಬೇಲೆ ಪೂರ ಫಟಾಫಟ್ ಮಲ್ಪುನು. ದೆಂಬುಡು ಏನ ಕೆಲಸ ಇಪ್ಪುಂಡು ಅದೇ ಪೂರ ಬೇಗ ಬೇಗ ಮಲ್ತುದು ಬೊಕ್ಕ ಉಲಾಯಿಡ್ ತಿಕ್ಕುದು ಒಂಜಿ ದಾಲ ಕೆಲಸ ಮಲ್ಪೊಲಿ ಅತ್ತ ಪಂದ್. ಅಂಚ ಇತ್ತೆ ವಿಡಿಯೋ ಶುರು ಮಲ್ದೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ಲ ಮಲ್ಪುಲೆ. ಬೊಕ್ಕ ಕಂಡಪಟ್ಟೆ ಸೆಕೆಲ ಉಂಡು, ಅವು ಪನ್ಪಿನನೆ ಅತ್ತ್ ಈ ಸರ್ತಿ ಊರುಡು. ಇದ ಮುಟ್ಟ ಅಂಚಿ ನೀರ್ದ ಟೆನ್ಷನ್ ಇತ್ತಿಜಿ. ನನ ಒಂಚೂರು ಎಂಕ್ ಕುಡೊಂಜಿ ಟೆನ್ಷನ್ ಚಾಲು ಆವೊಂದು ಬತ್ತ್ಂಡ್. ಪಂಡ ನೀರು ಕಮ್ಮಿ ಆವೊಂದು ಬೈದುಂಡು ಮಸ್ತ್. ಬರ್ಸವಿನಿ ಬತ್ತಿಜಿಂದಾಂಡ ಎಂಕ್ ಪೋಯಿ ವರ್ಷದ ಲೆಕ್ಕನೆ ಈ ಸರ್ತಿಲ ಕುಡೊಂಜಿ ಎಕ್ಸ್ಟ್ರಾ ಕೆಲಸ ಆಪುಂಡು ನೀರು ತುಂಬುನ. ಮಲ್ಲೆಚ್ಚಿ ಕೆಲವರಿಗೆ ಎತ್ತೆತ್ತೋ ದೂರೊಡ್ದು ನೀರು ಕನೋಡಾಪುಂಡು, ಅಂಚ ಎಂಕ್ಲ ಒಂಜಿ ಕನೋಡ ಅವು. ಅವು ಆತ್ ಟೆನ್ಷನ್ ಮಲ್ಪೊಂದು ಇಜ್ಜಾನಿ ತೊರ್ತು. ಓಲೆ ಟೆನ್ಷನ್ ಇತ್ತೆ ಒಂತೆ ಜಾಸ್ತಿ ಗೆತೊನ್ನೆ ಇಜ್ಜಿ, ಆಯ್ಲಕ ಆಪುಂಡಂದ್. ಅಂಚ ಪೂರ ವಿಷಯ ಉಂಡು. ಬೊಕ್ಕ ದಾದ ಪಂಡ ಯುಗಾದಿ ಹಬ್ಬದ ಮಾತೆರೆಗ್ಲ ಶುಭಾಶಯ. ಎಂಕಲೆಗ್ ಯುಗಾದಿ ಕೆಲವೆರ್ ಸೆಲೆಬ್ರೇಟ್ ಇಪ್ಪುಂಡು ಕೆಲವು ಊರುಡು ಉಂದೇ ಯುಗಾದಿ. ಎಂಕಲೆಗ್ 14 ತಾರೀಕು ಯುಗಾದಿ, ಇನಿ ಅತ್ತ್. ಬೊಕ್ಕ ಬೊಂಬಾಯಿಡ್ ಇನಿ ಯುಗಾದಿ ಸೆಲೆಬ್ರೇಟ್ ಮಲ್ಪುವೆರ್, ಎಂಕುಲು ಮಲ್ತೊಂದಿತ್ತ ದುಂಬು. ಬೊಕ್ಕ ಮಸ್ತ್ ಜನಕ್ ಇನಿ ಇಪ್ಪುಂಡು ಯುಗಾದಿ. ಅಂಚ ಯುಗಾದಿ ಹಬ್ಬದ ಶುಭಾಶಯ ಕುಡೊರ ಪನೊಂದು ಇನಿತ ವ್ಲಾಗ್ನ್ ಶುರು ಮಲ್ತೊಂದುಲ್ಲೆ. ಇನಿ ಒಂಜಿ ರೆಸಿಪಿಲ ಶೇರ್ ಮಲ್ಪುಗ ಅಂಚನೆ. ಟೊಮೆಟೊ ಪರ್ಂದ್ ನೆನ್ ಕೊಯ್ಕ. ಕುಡ ರಡ್ಡ್ ಉಂಡು, ಒಟ್ಟು ನಾಲ್ ಟೊಮೆಟೊ ಕೊಯ್ಪೆ. ಸುಮಾರು ಟೊಮೆಟೊ ಉಂಡು ಮರಣಿರು ತೋಜಾದ ಇತ್ತೆ. ಇತ್ತೆ ಪರ್ಂದೊಂದು ಬೈದುಂಡು. ಇಟ್ಟಲ್ಲಿ ನಾಲ್ ಕೊಯ್ಯಲ. ಇತ್ತೆ ಕೈಪು ಬೋಡಿತ್ತು ನಿಂಕ್. ತುಲೆ ರಡ್ಡ್ ಟೊಮೆಟೊ, ಸಾರಿ, ರಡ್ಡ್ ನೀರುಳ್ಳಿ, ಮೂಜಿ ಟೊಮೆಟೊ. ಒಂದು ಟೊಮೆಟೊ ಗಿಡೋಟೆ ಕೊಯ್ಯತ್ತಿನ ತೂಯರತ್ತಿತ್ತೆ. ಒಂದು ನೀರುಳ್ಳಿಲ ಗಿಡೋಟೆ ಆತಿನ, ಯಾನ್ ನಡ್ತಿನ ಗಿಡೋಟೆ ಆತಿನತ್ತು. ಟೊಮೆಟೊ ಮಾತ್ರ ಯಾನ್ ನಡ್ತಿನ ಗಿಡೋಟೆ ಆತಿನಿ. ಅಂಚಾದ್ ಬನ್ನಿ ಬೊಕ ನೀರುಳ್ಳಿ ಒಲ್ತು ಆಕಾಶ ಹೊಡ್ದು ಗುರ್ದಿನ ಅಂದೆನ್ನರು. ಚ ನೀರುಳ್ಳಿ ಅಂಗಡಿ ಇಟ್ಕಂದಿನ. ಟೊಮೆಟೊಲಿ ಇಂಚ ಕಿನ್ನ ಕಿನ್ನ ಸೈಜ್ದ ಟೊಮೆಟೊ. ಪಂಡ ಇತ್ತೆ ಇಕ್ಕೊಂತೆ ನೀರ್ಲ ಕಮ್ಮಿ ಆಪುಂಡು ಅಂತ ಎಂಕ್ ಪಾಡ್ನ್ಯ ಪಾಡ್ವೆನ್ ಒಂತೆ ಸೈಯರೆ ಬಲ್ಲಿ ಬಂದು ಪಾಡ್ವೆ. ಬೊಕ ಮಸ್ತ್ ನೀರು ಕಮ್ಮಿ ಆತುನತ್ತಿತ್ತೆ. ಅಂಚದ ಒಂತೆ ಒಂತೆ ಪಾಡ್ನು ಗಿಡೊಕ್ಲೆಗ್ ಪೂರ. ನನ ಎನ್ನ ತರಕಾರಿ ಗಿಡ ಪೂರ ಹಾಲಾಪುಂಡು ನೀರು ಖಾಲಿ ಆಂಡ. ಅಂಚ ಉಂದು ಇತ್ತೇನು ಚೂರು ಬೆಚ್ಚ ಪುಟ್ಟಾವೆ. ಪಂಡ ಚೂರು ನೀರು ಪಾಡ್ದು ಬೇಯ್ಪಾದ್ ಗೆತೊನುವೆ ಬೊಕ ಗ್ರೈಂಡ್ ಮಲ್ಪರೆಗ್. ಇನಿ ಒಂಜಿ ಪನ್ನೀರ್ದ ಗ್ರೇವಿ ಮಲ್ಪುಗ ಅಂಚ ಒಂಜಿ ಪ್ಯಾಕೆಟ್ ಪನ್ನೀರ್ಲ ಗೆತೊಂದೆ. ಬೊಕ್ಕ ಯಾನ್ ಊರು ಬತ್ತಿ ಬೊಕ್ಕ ಮಸ್ತ್ ಕಮ್ಮಿ ಪನ್ನೀರ್ ಕನ್ಪಿನ್ಲ ಅದೇ ಪಂಡ ಹಳ್ಳಿಡ್ ಪಕ್ಕ ತಿಕ್ಕುಜಿ ಪೇಂಟೆ ಪೂರ ಪೋಡಾಪುಂಡು ಅದೇ ಪನ್ನೀರ್ ಪೂರ ಕನ್ಪುಜಾನಿ ಇಲ್ಲಡ್ಲ ಮಲ್ಪೊಲಿ ಆಂಡ ಪೇರ್ ಪೂರ ಜಾಸ್ತಿ ನಮ್ಮನೆ ಇಲ್ಲಡೆ ಪೇರ್ ಇತ್ತಿನಾಂಡ ಆಪುಂಡು ನಮ್ಮ ಪ್ಯಾಕೆಟ್ದ ಪೇರ್ ಕಂತ್ ಮಲ್ತುದು ಪೂರ ಬೊಡ್ಚಿ ಬಂದು ಜಾಸ್ತಿ ಕಮ್ಮಿ ಮಲ್ಪುನು ಕೋಡೆ ಒಂಚೂರು ಯಾನ್ ಪೇಂಟೆ ಪೋದಿತ್ತೆ ಅಂಚ ಬನ್ನ ಪತೊಂದು ಆಯ್ತಾ ಐತೆ ರೆಸಿಪಿ ನಿಗಲ್ನ ಶೇರ್ ಮಲ್ಪೆ ಸಿಂಪಲ್ ಆದ್ ನಮಕ್ ಒಂಜಿ ಹಳ್ಳಿ ಸ್ಟೈಲ್ಡ್ ಇತ್ತಿನ ಇಂಗ್ರೀಡಿಯೆಂಟ್ ಎಂಚ ಮಲ್ಪುನು ಪಂದ್ ಒಂಜಿ ತೋಜಾವೆನ್ ತೂಲೆ ವಿಡಿಯೋ ಕಂಟಿನ್ಯೂ. ಬೊಕ್ಕ ಎಂಕ್ ಬಾಂಬೆಡ್ ಪಂಡ ಪನ್ನೀರ್ ಪೂರ ಅವು ಗೊತ್ತುಂಡತೆ ಮಸ್ತ್ ಜನಕ್ ಓಲ ಸಿಟಿಟ್ ಪಂಡ ಅಕುಲು ಪನ್ನೀರ್ ಸ್ಲೈಸ್ ಮಲ್ತುದು ನಮಕ್ ಕಟ್ ಮಲ್ತ್ ಕೊರ್ಪೆರ್ ಪಂಡ ಓಪನ್ ಆದಿಪ್ಪುಂಡು. ಬೊಕ್ಕ ಜಾಸ್ತಿ ಹೈಜೀನ್ ಪೂರದ ಬಗ್ಗೆ ಯಾನ್ ಪಾತೆರ ಪೋಪುಜಿ ಎಂಕ್ ಗೊತ್ತುಜ್ಜಿ ಏನ ಅವು ಒವು ಎಡ್ಡೆ ಒವು ಎಡ್ಡೆ ಅತ್ತ್ ಪಂದ್ ಒಂಜಿ ಪ್ಯಾಕೆಟ್ ಕವರ್ ಆದಿಪ್ಪುಂಡು ಆತೆ. ಬೊಕ್ಕ ಇತ್ತೆ ಮಲ್ಪುಗ ಪನ್ನೀರ್ದ ರೆಸಿಪಿ ಮಸ್ತ್ ಬೇಗ ಆತೊಂದುಂಡು ಮೋನೆ ತೂಲೆ ಮಸ್ತ್ ಪಂಡ ಮಸ್ತ್ ಸೆಕೆ ಆಪುಂಡು ಎಂಕ್ ಸೆಕೆ ಒಂತೆ ಕಮ್ಮಿ ನಿಜವಾದ್ ದುಂಬು ಆಂಡ ಇತ್ತೆ ತಡೆ ಆಪುಜಿ ಅಂಚ ಸೆಕೆ ಆತುಂಡು. ಇತ್ತೆ ಬೇಗ ಬೇಗ ದೆಂಬು ಬೂರೊಡು ದುಂಬು ಉಂಡತೆ ಎಂಕೆಲ ಒಂದು ಎಕ್ಸ್ಟ್ರಾ ಕಿಚನ್ ಎಂಕುಲು ಉಂದು ಮಲ್ದಿನಿ ನೆಟ್ ಮಸ್ತ್ ತೋಜುದಿಪ್ಪು ನಿಕಲೆಗ್ ಪತ್ರ ಉಂದು ಬೇಗ ಬೆಚ್ಚ ಆಪುಂಡು. ಐಕೆನ್ ಕಾಂಡೆ ಬೇಗ ಪೂರ ಕೆಲಸ ಮಲ್ತ್ ಬೊಕ್ಕ ರೆಸ್ಟ್ ಮಲ್ಪುನು ಏನಂಡ ಒಂಚೂರು ಸ್ಟಿಚ್ದ ಕೆಲಸ ಇತ್ತೆ ಎಂಕ್ ಜಾಸ್ತಿ ಪೊರ್ತು ಸ್ಟಿಚ್ ಮಲ್ಪರೆ ಆಪುಜತೆ ಬ್ಯಾಕ್ ಪೈನ್ ಡ್ದ್ ಅಂಚಾದ್ ಒಂತೊಂತೆ ಏನಲ್ಲ ಕೆಲಸ ಇತ್ತುಂಡ ಯಾನ್ ಬೇಗ ಬೇಗ ಮಲ್ತುದು ಬೊಕ್ಕ ಅವು ಕೆಲಸ ರೆಡಿ ಮಲ್ಪೆ ಸ್ಟಿಚಿಂಗ್ ಇಜ್ಜಿಂಡ ಏನನ್ನ ಬೇತೆ ಇಂಚ ಮನ್ಪಂದೆ ಕುಲ್ಲುನಿ ಇಜ್ಜಾನ್ ನನ ಮಲ್ತೊಂದು ಇಪ್ಪು ಅಂಚ ಅಂಚ ಸುರು ಮಲ್ಪುಗ ಇತ್ತೆ ಅಟ್ಟಿಲ್. ನೀರುಳ್ಳಿ ಟೊಮೆಟೊ ಪಾಡ್ದ್ ಬೇಯರೆ ದೀಯೆ ತೂಲೆ ಒಂತೆ ಬಾಡುಂಡೆ ಅವು ಸರಿಟ್ ಬಾಡ್ನೆ ಬೊಕ್ಕ ಚಪ್ಪೆನೆ ಗ್ರೈಂಡ್ ಮಲ್ಪರೆಗ್ ಇತ್ತೆ ಚೂರು ಬೇಯಡ್. ಮೂಲು ಮೆಲನ್ ಸೀಡ್ಸ್ ಕಾಜು ಬೊಕ್ಕ ಬಾದಾಮ್ ನೀರುಡು ಪಾಡ್ದ್ ದೀತೆ ಉಂದು ಬೊದುಲೊಡು ಬೊದುಲಿನ ಬೊಕ್ಕ ಬಾದಾಮ್ದ ಚೂಲಿ ಗೆತ್ತುದು ಉಂದು ಗ್ರೈಂಡ್ ಮಲ್ತ್ ಒಂಜಿ ಪೇಸ್ಟ್ ಮಲ್ತ್ ಗೆತೊನ್ಗ. ಅಲ್ಲಿ ಒಂದು ಬೇಯ್ತುದು ಪೂರ ರೆಡಿ ಆತುಂಡು ಇತ್ತೆ ಉಂದೆನ್ ಒಂಚೂರು ಚಪ್ಪೆ ಆತುಂಡು ಗ್ರೈಂಡ್ ಮಲ್ತ್ ಗೆತೊನುವೆನ್. ಅಂಚನೆ ತೂಲೆ ಬಾದಾಮ್ದೆಲ್ಲ ಪೂರ ಚುಲಿ ದೆತ್ತೆ ಉಂದೆನ್ ಸಪರೇಟ್ ಪೇಸ್ಟ್ ಮಲ್ತ್ ಗೆತೊನುವೆ ನೀರುಳ್ಳಿ ದೊಟ್ಟು ಪಾಡೊಂದಿಜ್ಜಿ. ಕಾಜುದ ಬೊಕ್ಕ ಬಾದಾಮ್ ಪೂರ ಮೆಲನ್ ಸೀಡ್ಸ್ ಇತ್ತುಂಡ ಐತ ಪೇಸ್ಟ್ ಮಲ್ತಿಯೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊದೆಲ್ಲ ಪೇಸ್ಟ್ ರೆಡಿ ಆತುಂಡು. ರೆಡಿ ಮಲ್ಪುಗ ಪನ್ನೀರ್ ಮಲ್ಪರೆಗ್ ಪನ್ನೀರ್ದ ರೆಸಿಪಿ ಮಲ್ಪರೆ ಪನ್ನೀರ್ ಮಲ್ತುದು ಆಲ್ರೆಡಿ ಕಂದೆನ್ ಪನ್ನೀರ್ ಇತ್ತೆ ಐತ ರೆಸಿಪಿ ಮಲ್ಪುಗ. ತೂಲೆ ಪನ್ನೀರ್ ಕಟ್ ಮಲ್ತುದ್ಲ ರೆಡಿ ಮಲ್ತ್ ದೀಯೆ ಮಸ್ತ್ ಕಿನ್ನ ಕಿನ್ನ ಮಲ್ತ್ ಕಟ್ ಮಲ್ತೆನ್ ಪಂಡ ಒಂತೆನೆ ಇತ್ತಿನತೆ ಅಂಚ ಮಲ್ಲ ಮಲ್ಲ ಪೀಸ್ ಮಲ್ತುಂಡ ಅವು ನಾಲೆ ಪೀಸ್ ಆಪುಂಡಂದ್ ಅಂಚ ಕಿನ್ನ ಕಿನ್ನ ಪೀಸ್ ಮಲ್ತ್ ರೆಡಿ ಮಲ್ತಿಯೆ ನೆನ್ ಲಾಯ್ಕ್ ಲುಂಬುದು ದೀತೆ ಉಂದೆನ್ ಒಂಚೂರು ಅಡೆಗೆ ಬಟರ್ ಪಾಡ್ದ್ ಚೂರು ಫ್ರೈ ಮಲ್ತ್ ದೆತೊನುವೆನ್. ಎಣ್ಣೆ ಬೊಕ್ಕ ಬಟರ್ ಪಾಡ್ದ್ ಗೆತೊಂದೆ ಅವು ಸರಿ ಮೆಲ್ಟ್ ಆಯಿ ಬೊಕ್ಕ ಪನ್ನೀರ್ ಪಾಡೊಂದುಲ್ಲೆ ಐತ ಒಟ್ಟುಗೆ ಒಂಚೂರು ರುಚಿಗ್ ಉಪ್ಪು ಬೊಕ್ಕ ಮುಂಚಿದ ಪೊಡಿ ರಡ್ಡೆನ್ನ ಪಾಡ್ದ್ ಚೂರು ಫ್ರೈ ಮಲ್ತ್ ಒಂಜಿ ಸೈಡ್ ದೀಪೆ. ಅವೇ ಬಾಜನೊಗು ಚೂರು ಎಣ್ಣೆ ಚೂರು ಬಟರ್ ಕೂಡ ಪಾಡೊಂದುಲ್ಲೆ ಯಾನ್. ಬಟರ್ ಪಾಡ್ದ್ಲ ಸರಿ ಮೆಲ್ಟ್ ಆಡ್ ಚೂರು. ಬಟರ್ ಮೆಲ್ಟ್ ಆಯಿ ಬೊಕ್ಕ ಚೂರು ಬಡಿ ಸೊಪ್ಪು ಪಾಡೊಂದುಲ್ಲೆ ಚೂರು ಫ್ರೈ ಆಯಿನೆಡ್ ಬೊಕ್ಕ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಗ್ರೈಂಡ್ ಮಲ್ತಿದ್ದತೆ ಬೇಯ್ಪಾದ್ ಅವೇನ್ ಪಾಡೊಂದುಲ್ಲೆ. ಉಂದು ಪಜ್ಜಿ ಸ್ಮೆಲ್ ದಾಲ ಬರ್ಪುಜಿ ದಾಯೆ ಪಂಡ ಬೇಯ್ಪಾದ್ ಯಾನ್ ಗ್ರೈಂಡ್ ಮಲ್ದಿನ ಅಂಚ ಒಂಜಿ ರಡ್ಡೆಡ್ದ್ ಮೂಜಿ ನಿಮಿಷ ಮುಟ್ಟ ಚೂರು ಬಟರ್ ಬೊಕ್ಕ ಎಣ್ಣೆಡ್ ಫ್ರೈ ಮಲ್ತ್ ಗೆತೊಂಗ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಪಂದ್. ಚೂರು ಗ್ಯಾಸ್ ಸ್ಲೋ ದೀದ್ ಉಂದೆನ್ ಫ್ರೈ ಮಲ್ಪುಗ. ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಒಟ್ಟು ಗ್ರೈಂಡ್ ಮಲ್ದಿನತೆ ಅಂಚ ಕಲರ್ ಒಂಚೂರು ಬೇತೆನೆ ಬೈದುಂಡು. ಇತ್ತೆ ತೂಲೆ ಉಂದು ಫ್ರೈ ಆತುಂಡು ಕುದ್ದಿಲಕ್ಕ ಒಂಥರ ಬಬಲ್ಸ್ ಬರೊಂದುಂಡು. ಇತ್ತೆ ನೆಕ್ಕ್ ಚೂರು ನೀರು ಆ್ಯಡ್ ಮಲ್ಪೊಡು. ಒಂಜಿ ಅರ್ಧ ಗ್ಲಾಸ್ ದಾತ್ ಪಾಡುವೆ. ನೀರುಳ್ಳಿ ಆವಡ್ ಬೊಕ್ಕ ಕಾಜು ಬಾದಾಮಿ ಏನೆಲ್ಲ ಪಾಡುವತೆ ಐತ ಗ್ರೇವಿ ಬೊಕ್ಕ ಮಸ್ತ್ ದಪ್ಪ ಆಪುಂಡು. ಸರಿ ಕುದಿ ಬರೊಂದುಂಡು ತೂಲೆ. ಇತ್ತೆ ಒಂಚೂರು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ನೆಕ್ಕ್ ಖಾರಗ್ ಏತ್ ಬೋಡು ಆತ್. ಪನ್ನೀರ್ಗ್ ಯಾನ್ ಫ್ರೈ ಮಲ್ತಿತ್ತೆ ಅಂಚಾದ್ ಪನ್ನೀರ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆದಿಪ್ಪುಂಡು. ಅಂಚಾದ್ ನೆಕ್ಕ್ ಏತ್ ಬೋಡು ಆತೆ ಮುಂಚಿದ ಪೊಡಿ ಪಾಡೊನ್ಗ. ಅಂಚನೆ ಚೂರು ಮಂಜೊಲ್ದ ಪೊಡಿಲ ಪಾಡೊಂದುಲ್ಲೆ. ಮಂಜೊಲ್ದ ಪೊಡಿ ಪಾಡ್ಂಡ ಕಲರ್ ಶೋಕ್ ಬರ್ಪುಂಡು ನೆತ್ತ ಪನ್ನೀರ್ದ. ಬೊಕ ಯಾನ್ ಇನಿ ಪನ್ನೀರ್ ಮಸಾಲ ಯೂಸ್ ಮಲ್ತೊಂದಿಜ್ಜಿ, ಧನಿಯಾ ಪೊಡಿ ಪಾಡಿಯೆ ನೆಕ್ ಒಂಜಿ ಸ್ಪೂನ್ ದತ್. ಪನ್ನೀರ್ ಮಸಾಲದಲ ಆ್ಯಡ್ ಮಲ್ತೊಂದಿಜ್ಜಿ. ರೆಡಿ ಪನ್ನೀರ್ ಮಸಾಲಲ ತಿಕ್ಕುಂಡತೆ ಅವ್ಲ ಪಾಂಡ ಮಸ್ತ್ ಎಡ್ಡೆ ಆಪುಂಡು. ಆಂಡ ಉಂದು ನಮ್ಮ ಒಂಜಿ ನಮನೆ ತಯಾರ್ ಮಲ್ತುದು ಮಲ್ಪುವತೆ ಉಂದೆತ ಟೇಸ್ಟ್ ಲ ಸೇಮ್ ಅಂಚನೆ ಬರ್ಪುಂಡು. ಇತ್ತೆ ಸರಿ ಪೂರ ಮಿಕ್ಸ್ ಆಂಡ್ ತೂಲೆ ಇತ್ತೆ ಕುದಿ ಬರೊಂದುಂಡತೆ. ಇತ್ತೆ ಒಂಚೂರು ಗರಂ ಮಸಾಲ ಪಾಡುವೆ ಪನ್ನೀರ್ ಮಸಾಲ ಪಾಡ್ದಿತ್ತೆ ಚೂರು ಟೇಸ್ಟ್ ಗೋಸ್ಕರ ಒಂಚೂರು ಗರಂ ಮಸಾಲಲ ಪಾಡೊಂದುಲ್ಲೆ. ಮಿಕ್ಸ್ ಮಲ್ಪುಗ ಉಂದೆನ್. ತೂಲೆ ನಿಕಲೆ ಗ್ರೇವಿ ಏತ್ ದಪ್ಪ ತೋಜುಂಡು ಪಂದ್. ಬೊಕ ಉಂದು ಚಪ್ಪೆ ಬೊಕ ಬೊಕ್ಕಲ ದಪ್ಪ ಆಪುಂಡು ಅಂಚ ಮಸ್ತ್ ದಪ್ಪಲ ಮಲ್ತ್ ದೀವೊಡ್ಚಿ. ಇತ್ತೆ ನೆಕ್ ಕಾಜು ಬೊಕ ಬದಾಮ್ ಮೆಲನ್ ಸೀಡ್ಸ್ ದ ಪೇಸ್ಟ್ ಮಲ್ದೆತ್ತೆ ಅವೆನ್ ಪಾಡೊಂದುಲ್ಲೆ. ಉಂದೆಟ್ ಪಾಡಿ ಬೊಕ ಬೊಕ್ಕಲ ಜಾಸ್ತಿ ದಪ್ಪ ಆಪುಂಡು ಒಂತೆ ನೀರ್ ಹದ ತೂದು ಪಾಡೊನೊಡು ಆಪುಂಡು ಏತ್ ನೀರ್ ಬೋಡು ಪಂದ್. ನಿಕ್ಲೆಗ್ ಇತ್ತೆ ತೂವನನೆ ಗೊತ್ತಾದಿಪ್ಪು ಮಸ್ತ್ ದಪ್ಪ ಆಂಡ್ ಪಂದ್. ಟೇಸ್ಟ್ ಸೂಪರ್ ಆಪುಂಡು ಕಾಜು ಪೂರ ಪಾಡೊತೆ ಇತ್ತೆ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು. ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ ಯಾನ್ ಪನ್ನೀರ್ ಫ್ರೈ ಮಲ್ಪನ ಉಪ್ಪು ಪಾಡ್ದೆ ನೆಕ್ ಗ್ರೇವಿಗ್ ಏತ್ ಬೋಡು ಆತೆ ಉಪ್ಪು ಪಾಡೊನ್ಲೆ. ಅಂಚನೆ ನೆಕ್ ಒಂಜಿ ಎನ್ನ ಫೇವರೇಟ್ ಇಂಗ್ರೀಡಿಯೆಂಟ್ ಆಂಡ ಪನ್ನೀರ್ ಮಸಾಲೆಗ್ ಉಂದು ಪಾಡ್ವೆರ್ ಕಸೂರಿ ಮೇಥಿ ಚೂರು ಕ್ರಷ್ ಮಲ್ತ್ ಪಾಡೊಂದುಲ್ಲೆ ಯಾನ್. ಉಂದು ಟೇಸ್ಟ್ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆಪುಂಡು. ಒರ ಖಂಡಿತ ಟ್ರೈ ಮಲ್ತ್ ತೂಲೆ ನಿಕುಲು. ಉಂದು ಪನ್ನೀರೆ ಪಾಡೊಡುಂದಿಜ್ಜಿ ವೆಜ್ ಒವ್ಲ ನಮ್ಮ ತರಕಾರಿ ಬೇತೆ ಉಂಡತೆ ಅವ್ಲ ಪಾಡ್ದ್ ಇಂಚ ಗ್ರೇವಿ ಮಲ್ತುಂಡಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಪನ್ನೀರ್ ಫ್ರೈ ಮಲ್ತಿತ್ತಿನ ನೆಕ್ ಪಾಡೊಂದುಲ್ಲೆ. ಬಟರ್ದ ಪೂರ ಉಂದು ಉಂಡತೆ ಅವೆನ್ ಪೂರ ಒಟ್ಟುಗು ಮಿಕ್ಸ್ ಮಲ್ಪುಲೆ ಪಾಡ್ದ್ ಬುಡ್ಲೆ. ಸರಿ ಒರ ಮಿಕ್ಸ್ ಮಲ್ತೊನ್ಗ ಜಾಸ್ತಿ ಪೊರ್ತು ಇಜ್ಜಿ ನೆಕ್ ಅಲ ಇತ್ತೆ ಕುದಿ ಬರೊಂದುಂಡು ಕುದಿ ಬತ್ತಿಗಿನ ಗ್ಯಾಸ್ ಆಫ್ ಮಲ್ತುಂಡಾಂಡ್. ಇತ್ತೆ ಪನ್ನೀರ್ ಗ್ಯಾಸ್ ಆಫ್ ಮಲ್ದೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತಿತ್ತಿನೆನ್ ಪಾಡೊಂದುಲ್ಲೆ. ಎನ್ನ ಪನ್ನೀರ್ ಬಟರ್ ಪನ್ನೀರ್ ಮಸಾಲ ರೆಡಿ ಆತುಂಡು ಎಂಚ ಆತುಂಡು ತೂಲೆ ಟೇಸ್ಟ್ ಸೂಪರ್ ಆತುಂಡು ನಿಕುಲ ಟ್ರೈ ಮಲ್ಪುಲೆ ಎಂಚ ಟೇಸ್ಟ್ ಪಂದ್ ನಿಕಲೆಗ್ಲ ಗೊತ್ತಾಪುಂಡು. ಆಂಡ ಉಂದು ವೀಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಅಂಚನೆ ಪೊಸ ಪೊಸಾತ್ ರೆಸಿಪೀಸ್ ನಿಕಲ್ನೊಟ್ಟು ಶೇರ್ ಮಲ್ಪುವೆ ಯಾನ್. ಕೈಪು ಪೂರ ಆಂಡತೆ ಇತ್ತೆ ಒಂಚೂರು ಗೌರಿ ನಿರೆಲ್ಡ್ ಕಟ್ಟುದು ಬರ್ಕಂದ್ ಗೌರಿ ಉಂಡತೆ ಮಸ್ತ್ ಪಂಡ ಮಸ್ತ್ ಜೋರಾತುಲು. ಇತ್ತೆ ಯಾನ್ ಪನ್ನಿಗೆ ಎನ್ನ ಒಯ್ತೊಂದು ಬಲ್ಪುನಿ ಅಂಚಾದ್ ಇತ್ತೆ ಗೌರಿ ಒಂತೆ ದಿನನೇ ಎಂಕಲ್ನೊಟ್ಟು ಇಪ್ಪೊಲು. ಬೊಕ್ಕ ಯಾನ್ ಏರ್ಲ ತಾಂಕುವೆರ್ಡ ಅಗಲೆಗ್ ಕೊರ್ಕ ಪಂದುಲ್ಲೆ ಮಾರ್ನು ಧರ್ಮಗತ್ ಅಂಚ ಮಾರೊಡು ಪಂದುಲ್ಲೆ ಎನ್ನಗ ಎಂಕೆ ಆಪುಜಿ ಅವೆನ್ ಕಂಟ್ರೋಲ್ ಮಲ್ಪರೆ ಒರೊರ ಬೊಕ ಎನ್ನ ಮಾಮಿಗಾವ ಅಂಚಾದ್ ಇತ್ತೆ ಒಂತೆ ಮಸ್ತ್ ಪಂಡ ಮಸ್ತ್ ಅವು ಅಬತರ ಪೋವೊಂದುಂಡು. ಇತ್ತೆ ಅವೆನ್ ಒಂಚೂರು ನಿರೆಲ್ ಕಟ್ಟುದ್ಲ ಬರ್ಪೆ. ಬೊಕ್ಕ ತೂಪಿನಿ ಮಸ್ತ್ ಶಾಂತಿಡ್ ಒಂತೆ ಸಮಯ ಇತ್ತ್ಂಡ ತಾಂಕುವೆನ್ ಇಜ್ಜಿಂಡ ಮಾರ್ದ್ ಬೇತೆ ಕಿನ್ಯ ಕಂಜಿಲ ಕನ್ಕ ಪಂದುಲ್ಲೆ. ಇತ್ತೆ ಪೋಯಿ ಗೌರಿ ನಿರೆಲ್ಡ್ ಕಟ್ಟುದು ಬರ್ಕ. ತೂಲೆ ಗೌರಿ ದೋಂದೆ ನನ್ ತೂವೊಂದುಲ್ಲೊಲು ಅಲೆ ಗೊತ್ತುಂಡು ಬಾಜೆಲ್ ಪತೊಂಬೊಯ್ದೆಂದ್. ಎಂಕ್ ಇತ್ತೆ ತೂಪಿನಿ ಎದಾಗ ದೀಪೊಲು ಎದುರು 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 ಪಾರ್ ಬರ್ಪೊಲು ನೆನತೆ. ಗೌರಿ ಓ ಗೌರಿ ತೂಲೆ ಮಲ್ಪೊಂತುಲೆ ಪಾರ್ ಬರ್ಪಿ ತೂಲೆ ಅವು ಎಕ್ಕವುಜಿ. ಬಲ ಇಂಚಿ ಬಲ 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 ಇಡವಲ ಇಡಲ್ ನಿರೆಲ್ ಬಲ ನಿರೆಲ್ ಕಂತ್ ಬಾಜೆಲ್ ದೀಯೆ ಪರಡ್ ನನ ಪೋಯಾ ಪರ್ರೆಗ್ ಆಪುಜಿ ಬರ್ರೆಗ್ ಕೊರ್ಪೆ ಉಂತು ತೂಲೆ ಪಾರ್ಬತ್ ಬಾಜೆಲ್ ಜೋರಾತು ನಿಕ್. ತೂಲೆ ದೆಂಬು ಕಂಡಪಟ್ಟೆ ಉಂಡು ಬೇಗ ಪುನೆಟ್ ಆಪುಜಪ್ಪ. ಬೊಕ ಒರೊರ ಮೋಡ ಬರ್ಪುಂಡು ಆ ಮೋಡದ ನಡುಟು ದೆಂಬು ಬರ್ಪುಂಡು ಅದು ಅವೆನ್ ತಡೆ ತೊಂಡ್ರೆಗೆ ಆಪುಜಿ ಕೈ ಕಂಜಲೆ ನೈಕೊಂಜಿ ನಮ ಬೇಗ ಪತ್ತ್ ಪತ್ತರ ದುಲಾಯಿ ನಿರೆಲ್ ಕಟ್ಟುಂಡ ಟೆನ್ಷನ್ ಇಜ್ಜಿ ನಮಕ್. ಅಕುಲು ಗಾಳಿಡ್ ಇಪ್ಪುವ ನಿರೆಲ್ಡ್ ಬೊಕ್ಕ ಎಕ್ಲೆಗ್ಲ ಪಂಡ್ರ ಪೂಜೆ ಅಂಚಾದ್ ಪಾಪ ಐತ ಬೊಕ್ಕ ನಮಕ್ ಒಂಜಿ ಶಾಪ ಕೊರ್ಚಿ ಅಂಚನೆ ಬೇಗ ಬತ್ತುದು ಅವೆನ್ ನಿರೆಲ್ಡ್ ಕಟ್ಟುನು ಬಾಜೆಲ್ ದೀದ್. ಬೊಕ್ಕ ನಮ ಉಲಾಯಿಡ್ ಕುಲ್ಲಿಯಡಲ ಮಲ್ಲೆಜ್ಜಿ. ದಾದೆ ಗೊತ್ತುಂಡೆ, ಈ ಸರ್ತಿ ಮೋಡ ದಿಂಬು ಮೋಡ ದಿಂಬು ಪಂಡದೆ. ಅಂಚ ಮೋಡ ದಿಂಬುದ ನಡುಟು ಎಂಕಲ ಈ ಸರಿ ಗೆಲ್ಡ್ ಮಸ್ತ್ ನೀರು ಇತ್ತುಂಡು. ಆ ಮೋಡ ದಿಂಬು ಮೋಡ ದಿಂಬಾದ್ ಸರ್ತಿ ನೀರು ಬೇಗ ಆಜಿದ್ ಪೋಂಡು. ಅಂಚ ಇತ್ತೆ ನೀರು ಒಂತೆನೇ ದಿನ ಬರುನನ. ಬೊಕ್ಕ ಎನನ್ ರಿದ್ದು ಲೆತ್ತೊಂದುಲ್ಲೊಲು. ಬತ್ತೆ ಬತ್ತೆ ರಿದ್ದುಲ ಬೈದೊಲು ಇಲ್ಲಗ್ ತೋಜೋಡು. ಅಂಚ ಯಾನ್ ಬೈಲು ಬೈದು ಎನನ್ ಲೆತ್ತೊಂದುಲ್ಲೆಲ್ ಎಕ್ಕಡ್ದಿಂಚಿ ಏನ ಕೇನ್ಗ. ದಾದ ರಿದ್ದು, ದಾನಿ ಬತ್ತಿ ನೀರು? ಹಾ? ಪೊಯ್ ನಮ್ಮ ನೀರೆಲ್ಲ ಪೊಯ್. ಐಸ್ ಕ್ಯಾಂಡಿ ಮಲ್ಪರೆ ಏಪ ಏರ್ ಮಲ್ಪುನು? ಹಾ, ಅಚ್ಚ, ಈಗ ಜ್ಯೂಸ್ ಉಂಡೆ. ಹಾ, ಪುಲಿಯಾ? ಆಯ್ತಾ, ಏನು ಮಲ್ಪರೈತೆ? ಹಾಂ, ಒಂಜೀರು ಹಾಯ್ ಮಲ್ಪುಲೆ ಮಗಳಿಗೆ. ಪನ್ಲೆ, ಹಾಯ್ ಪನ್ನೆ. ಇನಿ ರಜೆ ನೀರಿಗ? ದಾನಿ ರಜೆ? ಎಲ್ಲ ಗೊತ್ತು ಜಿನಿ. ದಾನಿ ರಜೆ? ಯುಗಾದಿಗೆ, ಯುಗಾದಿಗೆ ರಜೆ. ಇರು ತಾದಿಡ ಪೋಲೆ ಓಲು ಓಲು ಪೋಪಿನ ಇರೆಗೆ ಐಸ್ ಕ್ಯಾಂಡಿ ಮಲ್ಪುನ ಬೋಡೈತೆ ಕೊರ್ಪೆ. ರಿದ್ವಿಗಿನ್ನಿ ಐಸ್ ಕ್ಯಾಂಡಿ ಮಲ್ಪರುಂಡುಗೆ. ಅಲ್ಲ, ಒಂದು ಬೋಡ್ಗೆ ರಿದ್ವಿಗ್ ಐಕ್ ಕೊಂಡ್ರೆಗ್ ಬೈದಿನಿ. ಚ ಏನಿತ್ತೆ ಒಂದು ರಿದ್ವಿಗ್ ಕೊರ್ಪೆ. ರಿದ್ವಿ ಬೊಕ ಐಸ್ ಕ್ಯಾಂಡಿ ಮಲ್ತೆ ಎಂಕ್ ಕಂತ್ ಕೊರ್ಪೆರ್ ಅವೇ. ಕೊರ್ಪುಜಾರ ಎಂಕೀರ್? ಓ, ಏನ್ ಬರೋಡ್ಗೆ ಅದ ಕೊರ್ಪಿನ್ಗೆ. ಇಜಿಡು ಕೊರ್ಪುಜಾರೆ? ತುಲಿ, ಐಸ್ ಕ್ಯಾಂಡಿ ಮಲ್ಪರೆ ಪತೋಪಿನಿ. ಇರೆಗ್ಲ ಕಿನ್ಯಕ್ಕಲ್ಲ ಬೊಕ ಇರೆಗ್ಲ ಇಜ್ಜ? ಎಂಕಲ ಇಜ್ಜ? ಹಾ, ಎಂಕಲ ಇಜ್ಜೆ? ಓ, ಹಾ ಹಾ. ಏನ್ ಪಂಡತೆ ಎಕ್ಕಡೆ ಎಂಕುಲು ಕೊಡೆ ಚೂರು ಶಾಪಿಂಗ್ ಪೋತಂದು ರಿದ್ವಿನಕುಲು ಒಟ್ಟು ಪೋತೀನಿ. ಅಂಚ ಅಕುಲು ಏನ ಜ್ಯೂಸ್ ಕಂದಿರ್ಗೆ ಆಯ್ತು. ಐಸ್ ಕ್ಯಾಂಡಿ, ಓ ಪೋಂಡ್ ಪೋಂಡ್ ಪೋಂಡ್. ಎನ್ನ ತುಂಡಾಂಡು ಐಸ್ ಕ್ಯಾಂಡಿದ ಮೋಲ್ಡ್ ಆತದೆ. ಇದು ಬಾಯ್ ಮಲ್ಪ್ಲೆ, ಬಾಯ್ ಬನ್ನಿ. ಹಾ, ರಿದ್ವಿ ಇಲ್ಲ ಪತ್ತೊಂದು ಪೋಯಿನಿ ಐಸ್ ಕ್ಯಾಂಡಿ ಮಲ್ಪರೆ. ರಿದ್ವಿ ಕ್ಯಾಂಡಿ ಮಲ್ಪರೆ ಕೊಡ್ತೀನಿ ಇತ್ತಲ್ಲ. ನಮ್ಮ ಏತ್ ಸರ್ತಿ ಕೇಂದಾಂಡ ಗೊತ್ತುಜ್ಜಿ. ಕ್ಯಾಂಡಿ ಆಂಡೆಮ್ಮ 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 ಬಂದು ಚಾಲು ಏಪಲ ಮುಲ್ಲು ಮರಣೆಂದಿನ ಎಂಕುಲು ಮಲ್ದಿತ್ತ ಅಂಚನೆ ಆಂಡೆ ಇರ್ನ ಕ್ಯಾಂಡಿ ಆಂಡೆ ಸೆಟ್ ಆಂಡ ಸೆಟ್ ಆಂಡ ಅಂಚ ನಮ್ಮಡಲ ಕೇನೊಂದಿಪ್ಪೊಲು. ಆಂಡ್ ಬಯ್ಯ ಇತ್ತೆ ನನಗೆ ಅವ್ರಿಂದ ಬರ್ಪಿನ ಪೊರ್ತಾಂಡ್. ಅಂಚನೆ ಇನಿತ ಬ್ಲಾಗ್ ಈತೆ. ಒಂಚೂರು ವಾಕ್ ಪೂರ ಉಂಡು. ಅದಗ ನೆನಪಂಡ ವೀಡಿಯೋ ಮಲ್ಪೆ, ಇಜ್ಜಿಂದಾಂಡ ಇಡೆಗೆ ಎಂಡ್ ಮಲ್ಪೆ. ಅಂಚ ಬಯ್ಯದ ವಾಕ್ ಪೂರ ಅದು ಇಲ್ಲಂದಿಲ್ಲ. ಅಂಚನೆ ಒಂದು ವೀಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಪನೊಂದು ಒಂದು ವೀಡಿಯೋ ಇಡೆಗೆ ಎಂಡ್ ಮಲ್ಪೆ. Okay, bye.